ಹಾಯ್ ಮಾತಾಗ್ಲಿ ಎಂಚೊಲ್ಲರು ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಸುಮಾರು ದಿನ ಉಂಡು ವ್ಲಾಗ್ ಮಲ್ಪಂದೆ. ಇನಿ ಅಪ್ಪಗ ರಜೆ ಅಂತ ಅಪ್ಪನೊಟ್ಟಿಗೆ ವ್ಲಾಗ್ ಮಲ್ಪುಗ ಅಂದುಲ್ಲೆ. ಬೊಕ ಈ ಶಿವಾಜಿ ಪೇಂಟಿಂಗ್ ಎಂಚೊಂಡು ಯಾ ಮಲ್ತುನೆ. ಇನಿ ಅಂಕಲ್ ಅಮ್ಮಗ್ಲ ಅಡ್ಡೆ ನಡಕಾಗ ಪಾಯರುಂಡು. ಇನಿ ಅಪ್ಪಗ ರಜೆ ಅಂಚ ಪೂರ ಮಂದೆರ್ ದೆಕ್ಕೊಂದುಲ್ಲೆ ಭಯಂಕರ ಬೇಲೆ ಅನ್ಪುನೆ. ಏತು ಮಂದೆರ್ ದೆಕ್ಕಿಯೆ ಮುಡಾನಿ ಪೂರ ಬಿನ್ನೆರಿತ್ತೆರ್ ಅಂಚಾಕ್ಲೆನ ಮಂದೆರ್ ಯಾರ್ದು ಪಾಡ್ನೆ. ಅಡ್ಡೆ ನಡುಕ ಪಾಯರ ಪಿದಾಡೋಡು ಹಂಗೆ ಪಾಡ್ನೆ. ಆಂಡು ಎಂಗ್ಲೇನ ಪಿದಾರ್ತು ಪೋಪುನು ಒಂಜಿಲ ಪಂಜಿ ಬೊಕ ಎಂಕ್ ಖರ್ಚಿಗ್ ಇರೆಗ್ ದೈತೋಡು ದಲ್ಲೊರ್ಚ ಸಿಗರೇಟ್ ನಡ್ತೋಂದು ಪೋಪುನೆ. ಸಾಂತಕ್ಕಗ ಚೂರು ಸೀತಕ್ಕ ಬರ್ತದೆ ನಿಗೆ ಐಕ್ ಮಾತ್ರೆ ಕೊಂಡ್ರ ಪೋಪುನೆ. ಹೆಂಗಿತ್ತು ಎನ್ನ ಅಮ್ಮಗ ಪಗಾರ ಇಚ್ಚೆನ್ನೋದ ಇತ್ತೆ ಪಿದಾರ್ನಾಕ ಅತ್ ಬೇಗ ಬಚ್ಚಂಡಿ ನಿಂಗೆ ಆಪುಜಿಕ್ಕೆ ಮೊಬೈಲ್ ತಂದಲೇ ಬಣ್ಣಾರಿಗೆ ಸಲ ನಾನು ದೊಂಬುಗ್ ಬರಿಯರ ಪುಜಿ ನಡ್ತಂತು ಮಗ ಎಂಕ್ಲೆನ ರೋಡ್ ತುಲೆ ಚಾತ್ ಏತು ವರ್ಷ ಆಂಡ ಈ ರೋಡ್ ರಿಪೇರಿ ಆವಂದೆ ನೆಟ್ ಗಾಡಿಲು ಪಾರನೇ ಆಪುಜಿ ಗಾಡಿಡು ಪೋನಾಗ ವರ ಎಪ್ಪ ಎತ್ತಿಂಡು ಆಪುಂಡು ಅಂಚಾತಿನ್ ರೋಡು. ಅಮ್ಮ ಏತು ಶೋಕದ ಪೂ ಮುಡಿತಿದ್ದೀರ ಗೊತ್ತುಂಡ ಏನ್ ಇತ್ತೆ ತುಯಿನೆ ದಾಸವಾಳ ದಾಸವಾಳ ಮುಡಿತಿದ್ದೇನೆ ಅಮ್ಮ. ಕಲ್ಲರ್ ಶೋಕಿದ್ದೆ ಕಲ್ಲರ್ ಶೋಕು ದಾಸವಾಳ ದಾಯ್ತಾ ಅಜ್ಜಿ ಏನು ಇದು ಅಜ್ಜಿನಾಗ್ಲಿ ಮಾತ್ರ ದಾಸವಾಳ ಜಾಸ್ತಿ ಮುಡಿತೆ ಅಪ್ಪಗೆ ಇದು ಎತ್ತು ಬೇಕು ಅಜ್ಜಿ ಯಾರು
ಮಗಳಿಗೆ ನನ್ನ ಮದಿಮೇನೆ ಆಗ್ತೈತಿ ಮುಖಂಚಿ ರಜ್ಜಿ ಮದಿಮೆ ಅದು చెప్తే మదిమే అంతనే అది చెప్తే ఇంట్లో పండల బొచ్చి బొచ్చి ఇట్టే బొచ్చి ಎಂಕ ಪ್ರಾಯ ಆತು ಜಾತ ಏನೋ ನಾನಲ್ಲ ಎಲ್ಲಿಯ ವರ್ಷ ಫುಲ್ಲುಂಡ ವರ್ಷ ಫುಲ್ಲು ಜಾತ ಜೀವ ಎಲ್ಲಿ ಎತ್ತನಿಲ್ಲ ಇದು ಬೇಗ ಮದಿಮೆ ಅದು ಕೊಂಡಿರೆ ಗುರು ಹಬ್ಬ ಬುಕ್ಕ ಅಪ್ಪ ಅಂತೂ ಬಿಳಿಪೇರು A few minutes later. ಹೆಂಗ್ಲ ಇಲ್ಲ ಗೆತ್ಯ ಹೆಂಗೆ ಅಲ್ಪ ವೀಡಿಯೋ ಮಲ್ಪರ ಆಯ್ತು ರಡ್ಡು ಕೈಟ್ಲ ತೊಟ್ಟೆನೇ ಇತ್ತು ಮುಂಚೆ ವೀಡಿಯೋ ಮಲ್ತಿದ್ವಿ ಮಲ್ಪೋಡು ಉಂದಿತ್ತೆ ಈತು ಪೂರ ಪತ್ತೊಂದು ಯಾನ್ ಎಂಚ ವೀಡಿಯೋ ಮಲ್ಪೊಂಡೆ ಮಲ್ತಿದ್ವಿ ದೂರ ಹಬ್ಬ ಬಿದ್ದಾಡ್ನೆ ದೂರ ಟೊಪ್ಪಿ ಪೂರ ಮಾಡಂದು ಈರುಂದು ಏರು ಗಾಂಧೀಜಿ ಡೀರೆಗ ಸಿಕ್ಕಲ ಸಿಕ್ಕಲವು ಜಾಸ್ತ ಇದ್ದಿ ಅವು ಅರ್ಜೆಂಟ್ ಬುಕ್ಕ ಇದನ್ನು ಕಡುಪುಡ್ಬೇನಂಡ ನೀರು ಬೇಲೆಗಿಂದಿಟ್ಟು ಪೋಳಿ ಅಪ್ಪ ಜೇಮ್ಸ್ ಜಿಂಗಮ್ ತಲಕೊಂಡು ಸಮೋಸೆ ಕೊಂತ ಖಾರದ ಜ್ಯೂಸು ಇಚ್ಛಾದೊಟ್ಲೆ ಪಂಜಿ ಹ್ಯಾಂಡ್ ವಾಶ್ ಮೀನು ಪೂರ ಮೂರ್ದು ಕೈದಕ್ಕೆ ಶಾಂಪೂ ಕ್ರೀಮ್ ಪಾತ್ರೆ ಇಕ್ಕ್ಯಾರ ಪ್ಯಾಂಟ್ ಒಂದು ಪ್ಯಾಂಟ್ ಆಂಕಲ್ ಲೆಂತ್ ಪ್ಯಾಂಟ್ ಕುಡ್ಲಾಗ ಪೋಯರ ಇಲ್ಲಿ ತೊಟ್ಟೆ ಇದೆ ಕೊಂಚ ಬ್ಯಾಗ್ ಇವು ಹೆಂಗ್ ಕತ್ತು ಅಮ್ಮಗ ಮಾಡನ್ ಪಾರ್ ಸ್ಟೈಲ್ ಆಯ್ರ ಅಮ್ಮಗ ಚೊಕ್ಕಟು ಕೊಂತ ಬುಕ ಪೆನ್ನು ಬುಕ ಒಂಜಿ ಪುಸ್ತಕ ಬುಕ ಪೆನ್ನು ಒಂಜಿ ಗಮ್ಮು ಬಂತ
ಪುಸ್ತಕಂದು ಸಾಮಂತ ಚೀಟಿ ಬರೆಯರ ಒಂಚೂರು ಕಮ್ಮಿ ಕೊರಿಯರ ಮುಳೆ ಒಂದು ಎಂಚಿನ ಉದಾಲ್ತಿತ್ತು ಈಗ ಒಂದು ಪುಸ್ತಕ 10 ರೂಪಾಯಿ ಕೊಡ್ತೇನೆ. ಪೆನ್ನು ಒಂಚಿ ಗಮ್ ಒಂದು ಅಮ್ಮ ಕಾಡಿ ಇದೇ ಪಾಡ ಇದು ಪಪ್ಸ್. ಅದು ಇದು ಪಪ್ಸು. ಸಮೋಸೆ. ಪಪ್ಸು ಒಳ್ಳೇದುಂಟು ಇದು. ನನ್ನಮ್ಮ ಸ್ಟೈಲ್ ಅತ್ತಿಂಚ ಪಾಡೊಂದು ಪಾರ ಕೊರೋಣ ಸುಗುಂಡಾದ ಇರಗೊಂಜಿ ಪೋಸ್ಟ್ ಬರ್ತದೆ ಇರಗೊಂಜಿ ಪೋಸ್ಟ್ ಬರ್ತದೆ ಯಾನ್ ಲಾಪ್ಪಾಲೈತೆ ಬೊಗ್ಗಿ ನಿ ಪಾರುಂಡು ಎಂಗ್ಲೆನ ಬೊಗ್ಗಿತಲೆ ಮತಿ ಮತಿ ಬೊಗ್ಗಿನ ತೋಡು ಮೀ ಪಾವನೆ ಎಂಗ್ಲೆನ ಮೋತಿನ ಮೋತಿ ಪೊರ್ಲ ಚೂರು ದೊಂಬುಗು ಕಟ್ಟಾಡ್ಲಪ್ಪ ಗೂಡು ಕಟ್ಟಾಡ ನೋಡ್ತಿ ಕೊಡ್ತೀವಿ ಮುಳಿಕೊಂಡು ಅವೇ ಬೊಗ್ಗೆದ್ ಪೊರ್ಲ ಅಂತಲೇ ಯಾಕಡೆ ಕೊಂತನ ಪಂಜಿದ ಕಚ್ಚಿಪಾಂಡು ಸೂಪರ್ ಆದನೆ ಅಂಚ 2 ಗಂಟೆಗೂ ಅನಸ್ ಮಲ್ತೊಂದುಲ್ಲ ತಿಂಗೊಂದುಲ್ಲ ಚಾಸ್. ಹಾಯ್ ಉಂಡೊಂದುಲ್ಲ ಪಂಜಿದ ಕಜಿಪುಡು ನೀರು ಗಂಗಸರತ್ತ ಇಂಕ್ಲ ಅಪ್ಪಗ್ಲ ಐತೆ ಸೊಸೈಟಿಗೆ ಪೋನ್ ಒಂಜಿ ಸೋಕು ಜೆತ್ತಿತ್ತೆ ನಿಕ್ಕು ಕೋಣದೆತ್ತು ಕೊರ್ಪೆ ಪಂಡದಿಲ್ಲ ಅಕ್ಕದು ಪೋಯಿನಂಡಿ apa ಅಮ್ಮ ರೇಷನ್ ಕಾರ್ಡ್ ಕೊರ್ಪುನ ಬದಲು ದಾದ ಕೊರ್ಪನೆ ಗೊತ್ತುಂಡ ಅಮ್ಮನ ಮರ್ದದ ಚೀಟಿ ಕೊರ್ತೇವೆ ನೆನಕೊಂಡತಿ ನಾನು ಅರಿಕೆನ ರತ್ತೆ ತೆಲ್ಪಿನ ತುಲೆ
itu sok kencang tuh parete bukan tenaga untuk data itu gantian ಏನಾಯ್ತು ಬೇಬಿ ವೈದೇಹಿನ್ ಸಾಯಿಸಿ ನಾವೇ ಅಂತ ದೇವಾಂಶ ಅನುಮಾನ ಬಂದಿದೆ ಮಾಮ್ ನಾಚಿಗೆಟ್ಟಿದ್ದೆ ಪಪ್ಪಾನೆ ಬುಕ್ಕ ಎಂಕ್ ಅಪ್ಪ ಐಸ್ ಕ್ರೀಮ್ ಕೊರಿಯರು ನಾವು ಮಾತಾಡಿದ ವಿಡಿಯೋನ ನೋಡ್ದೆ ಅಂತ ಅಪ್ಪ ಕೂಡ ಆದ್ರೆ ಶ್ರವಂತಿ ಬಗ್ಗೆ ಹೇಳಿದ್ರೆ ಮನೇಲಿ ಯಾಕೆ ಯಾರು ನಂಬ್ತಾ ಇಲ್ಲ ನಾನು ನೋಡಿದೀನಿ ಜಾಕಿ ನನಗೆ ನೆನಪಿದೆ ಅದೇ ನಿಜ ಅಂತ ಹೇಳಿದ್ರೆ ಯಾರು ಯಾಕೆ ನಂಬ್ತಾ ಇಲ್ಲ ಟಾಟಾ ಬಾಯ್ ಬಾಯ್ ಪನ್ಲೆ ಬಾಯ್ ಬಾಯ್ ಇನ್ನಿತ ಲಾಗುನು ಇದೆಗೆ ಎಂಡ್ ಮಲ್ತೊಂದುಲ್ಲೆ ಏನ ಲಾಗು ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪನೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಬುಕ್ಕ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತಿಜಾರು ಸಬ್ಸ್ಕ್ರೈಬ್ ಆಲೆ ನನ್ನಂಚ ಲಾಗ್ ತಿಕ್ಕು ಏಡೆ ಮುಟ್ಟ ಟಾಟಾ ಬಾಯ್ ಬಾಯ್